ಸೊಲ್ಮೆಲು ನಮಕುಡ್ಲ ತುಳುವಾರ್ತೆಲು ಯಾನ್ ಶೀಲಾ ಕುಂದರ್ ಇತ ವಾರ್ತೆ ದೇವರ ಕೊರಗ ಸಮುದಾಯದವರಿಯನು 30 ವರ್ಷಲಿಡ್ದು ಇಲ್ಲಡ್ ದುಂಬುದ ಜೀತಾ ಪದ್ಧತಿ ತಂಚ ಕೆಲಸೊಗುದಿದ್ದು ದೌರ್ಜನ್ಯ ನಡಪಾದಿನ ಸಂಗತಿ ಕುಂದಾಪುರದ ಹೆಮ್ಮಾಡಿ ಕಬ್ಬೈಲ್ಡ್ ನಡೆತದಂಡ ಆರೋಪಿ ರಜನೀಶ್ ಶೆಟ್ಟಿ ಪನ್ಪನ ಪುಂಜೋನು ಬಂಧನ ಮಲ್ದೆರ ಕೊರಗ ಸಮುದಾಯದವರಿಯನ್ನು 30 ವರ್ಷಲಿಡ್ದು ಇಲ್ಲಡ್ ದುಂಬುದ ಜೀತ ಪದ್ಧತಿ ತಂಚ ಕಲಸುಗುದಿದ್ದು ದೌರ್ಜನ್ಯ ನಡಪಾಯಿನ ಕೇಸಿಗೆ ಸಂಬಂಧಪಟ್ಟದ ಒರ್ತಿ ಪುಂಜೋನು ಪೊಲೀಸರು ಪದ್ದೆರ ಕುಂದಾಪುರ ಹೆಮ್ಮಾಡಿದ ಕಬ್ಬೈಲ್ದ ಸುಬ್ಬಣ್ಣ ಶೆಟ್ಟಿ ಪನ್ಪನಾರು 30 ವರ್ಷಲಿಡ್ದುಂಬು ಕನ್ಯಾನ ಗ್ರಾಮದ ಕೊರಗ ಸಮುದಾಯದ ಇತ್ತೆ 55 ವರ್ಷ ಪ್ರಾಯ ದುಪ್ಪುನ ನಾಗ ಪನ್ಪನರೇನು ಇಲ್ಲಡೆಲ್ಲ ತೊಂದು ಬತ್ತದ ಕೆಲಸೊಗುದಿದ್ದಿತ್ತೆರ ಸುಬ್ಬಣ್ಣ ಶೆಟ್ಟಿ ತೀರ್ನೆಡ್ದು ಬೊಕ್ಕ ಮಗಲು ರಜನೀಶ್ ಶೆಟ್ಟಿ ಬೊಕ್ಕ ಮರ್ಮಯೇ ಕರುಣಾಕರ ಶೆಟ್ಟಿ ಪನ್ಪನಕ್ಲು ಇಲ್ಲಡ್ ಪೆತ್ತ ತೂವನಿಯರೆ ತೋಟದ ಕೆಲಸ ಮಲ್ಪರೆ ನಾಗನ ಸೇರ್ಸಾವಂದ್ಯರ ನಾಗನ ಕೈಟ್ ಕಿದಿಡ್ದು ಅಂಬಿದೆತ್ತದ ಕಂಡದ ಕೆಲಸ ಇಲ್ಲಲ್ದ ತಂಡಸ್ತಿಕ್ಕ ಅವನ ಇಂಚ ಮಾತ ಕೆಲಸ ಮಲ್ಪ ಹೊಂದಿತ್ತೆರ 30 ವರ್ಷಲಿಡ್ ನಾಗನ ಜೀತದ ಆಳ್ದಂಚ ಕೆಲಸ ಮಲ್ಪ ಹೊಂದಿತ್ತದ ಓಡಲ ಪೊಯರ ಬಿಡಂದೆ ಸರಿಯಾದ ಮಜೂರಿ ಕೊರಂದೆ ಉಂತನ ವ್ಯವಸ್ಥೆಗೆ ಮೂಲ ಸೌಕರ್ಯ ಕೊರಂದೆ ಕಿದೆಟ್ ಜಬುಡ ಹೊಂದಿತ್ತೆರಂದು ದೂರುಂಡು ಕೈ ಕಂಜಿಲನ ಕಿದೆಟೆ ವಾಸ ಸ್ಥಳ ಕೊಡ್ದಿತ್ತದ ತಟ್ಟೆ ಬಟ್ಟಲು ಕುಂಟು ಮಾತ ಕಿದೆಟೆ ದಿಯರೆ ಬಲ ಪಾಡ್ದಿರ ಕಿದೆಟ್ಟು ಬಾರೆದ ಇರಟು ವನಸು ಕೊರೊಂದಿತ್ತೆರ ನಾಗಗ ಸಂಬಳ ಕೊರಂದೆ ಪಿದೈ ಪೋಯರ ಬಿಡಂದೆ ದೌರ್ಜನ್ಯ ನಡಪಾಯಿನ ಬಗೆಟ್ ದುಡ್ದುಂಡು ಈ ಬಗೆಟ್ ಕುಂದಾಪುರ ಗ್ರಾಮಾಂತರ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದಂಡು ಕೇಸದ ತನಿಖೆ ನಡಪಾಯಿನ ಕುಂದಾಪುರ ಒತ್ತು ವಿಭಾಗದ ಡಿವೈಎಸ್ಪಿ ಎಸ್.ಟಿ. ಕುಲಕರ್ಣಿ ಆರೋಪಿ ರಜನೀಶ್ ಶೆಟ್ಟಿನ ಬಂಧನ ಮಲ್ತದ ಕೋರ್ಟ್ಗೂ ಹಾಜರು ಮಲ್ದೆರ ಆರೋಪಿಗ ಕೋರ್ಟು ನ್ಯಾಯಾಂಗ ಬಂಧನ ಪಾಡ್ದಂಡು ಏನಪ್ಪಯ್ಯ ಇನ್ಸ್ಟಿಟ್ಯೂಟ್ ಆಫ್ ಆರ್ಟ್ಸ್ ಸೈನ್ಸ್ ಕಾಮರ್ಸ್ ಬೊಕ್ಕ ಮ್ಯಾನೇಜ್ಮೆಂಟ್ ಕಾಲೇಜಿದ ಹಾಸ್ಪಿಟಾಲಿಟಿ ಸೈನ್ಸ್ ವಿಭಾಗ ಬಾರಿ ರಭಸದ ಪಾಕ ಬೊಕ್ಕ ಆಸರ್ ಮ್ಯಾರಥಾನ್ ಒಂದು ಇಂಡಿಯಾ ಬುಕ್ ಆಫ್ ರೆಕಾರ್ಡ್ ದಾಖಲೆ ಮಲ್ದಂಡು ಏನಪ್ಪಯ್ಯ ಡೀಮ್ಡ್ ವಿಶ್ವವಿದ್ಯಾನಿಲಯಕ್ಕೂ ಸೇರಿದ ಏನಪ್ಪಯ್ಯ ಇನ್ಸ್ಟಿಟ್ಯೂಟ್ ಆಫ್ ಆರ್ಟ್ಸ್ ಸೈನ್ಸ್ ಕಾಮರ್ಸ್ ಬೊಕ್ಕ ಮ್ಯಾನೇಜ್ಮೆಂಟ್ ಕಾಲೇಜಿದ ಹಾಸ್ಪಿಟಾಲಿಟಿ ಸೈನ್ಸ್ ವಿಭಾಗ ಭಾರತದ ಮಾತಾ ರಾಜ್ಯಲಿನ ಪ್ರತಿನಿಧಿ ಆದುಪ್ಪನ ಬಾರಿ ರಭಸದ ಪಾಕ ಬೊಕ್ಕ ಅಸರ್ ಮ್ಯಾರಥಾನ್ ಒಂದು ಇಂಡಿಯಾ ಬುಕ್ ಆಫ್ ರೆಕಾರ್ಡ್ ದಾಖಲೆ ಮಲ್ದಂಡ 2025 ಜನವರಿ 30 ರಾಷ್ಟ್ರೀಯ ತಿರುಗಾಟ ಉದ್ಯಮ ದಿನ ತಲೆಕೊಡು ಈ ದಾಖಲೆ ಮಲ್ದಂಡ 28 ಜನ ಕಲ್ಪನಾ ಶಿಫ್ನಕ್ಲು ಬೊಕ್ಕ 28 ಕಲ್ಪನಾ ಬಾರ್ಟೆಂಡರ್ಲು ಒಟ್ಟಾದ ಭಾರತದ 28 ರಾಜ್ಯಲನ ಪ್ರತಿನಿಧಿ ಆದುಪ್ಪುನ 28 ಪರಂಪರೆದ ತೆನಸು ಸುತ್ತಲು ಬಕ 28 ಆಸರ್ಲೆನ ಬಜ್ಜಿ 28 ನಿಮಿಷಲೆಡ್ ತಯಾರು ಮಲ್ತೆರೆ ಈ ಸಾಧನೆಗೆ ಇಂಡಿಯಾ ಬುಕ್ ಆಫ್ ರೆಕಾರ್ಡ್ ನಿಲೆಟ್ ನಿಘಂಟದ ಮಾನದಿಗೆ ಕೊಡ್ದಿತ್ತದ ಬಂಗ್ರಾ ಕುಳುರುಡುಪ್ಪನ ಕ್ಯಾಂಪಸ್ ಮೆಚ್ಚುಗೆದ ಲೇಸು ನಡೆತಂಡ ಹಾಸ್ಪಿಟಾಲಿಟಿ ಸೈನ್ಸ್ ವಿಭಾಗದ ಮುಖ್ಯಸ್ಥರ ಮಿರ್ವಿನ್ ಜೈಸನ್ ವಾಸ್ ಕಲ್ಪನಕ್ಲ ಸಾಧನೆಯನ್ನು ಪುಗಾರಿಯರ ಈ ಪೊರ್ತುಡು ಏನಪ್ಪಯ್ಯದ ಪರೀಕ್ಷೆದ ನಿಯಂತ್ರಕರು ಡಾಕ್ಟರ್ ಬಿ.ಟಿ. ನಂದೀಶ್ ಪ್ರಿನ್ಸಿಪಾಲರು ಪ್ರೊಫೆಸರ್ ಜೀವನ್ ರಾಜ್ ಒತ್ತು ಪ್ರಿನ್ಸಿಪಾಲರು ಪ್ರೊಫೆಸರ್ ಶರೀನಾ ಪಿ. ನಾರಾಯಣ ಸುಕುಮಾರ್ ಎ ಈ ಪೊರ್ತುಡಿತ್ತರ ಕೆ.ಎಂ. ಗ್ಲೋಬಲ್ ಟೆಕ್ ಕ್ಯಾನೇಜ್ ಸರ್ವಿಸ್ ಸಂಸ್ಥೆದ ತಂತ್ರಜ್ಞರ ಬಕ ಸಿಇಒ ಆದುಪ್ಪನ ಅಡ್ವೊಕೇಟ್ ಹರೀಶ್ ಆರ್ ಈ ದಾಖಲೆ ಸಾಧನೆನ ಅಧಿಕೃತವಾದ ಘೋಷಣೆ ಮಾಡ್ತದ ಇಂಡಿಯಾ ಬುಕ್ ಆಫ್ ರೆಕಾರ್ಡ್ ಪ್ರಮಾಣದ ಓಲೆನ್ ಕೊಡ್ದು ಎಡ್ಡಿಪು ಬೈಕಿಯರ The power of unity we can experience here because this record stands for unity in diversity. This record is a teamwork. Vision of one person, I don't know which person. Vision of one person, that idea, and united as a team and worked. Each and every one of you deserves this record. 2026 batch has created a history for this university by doing this record. The record for the fastest culinary and beverage marathon in each Indian state on National Tourism Day was set by the Department of Hospitality Science, ASEM, Yenapoya, deemed to be University, Mangaluru, Karnataka, on National Tourism Day, January 30, 2026. They set a unique culinary and beverage record where 28 chefs and 28 student bar attenders from the department showcased the nation's rich heritage by simultaneously preparing 28 traditional dishes and beverages in just 28 minutes and entered India Book of Record.
ತುಳುವೆರನ ನಂಬಿಕೆ ಆಚರಣೆ ಸಂಸ್ಕೃತಿಲೇನ ನನ್ನದ ತಲೆಮಾರ್ಲಿಗೆ ಒರಿಪ ಒಂದು ಪೋಪುನ ಜವಾಬ್ದಾರಿ ಜವನ ಜವಂದಿಲೆನ ಮಿತ್ತುಂಡೊಂದು ಬೆದ್ರದ ವಿವೇಕ್ ಆಳ್ವ ಪಂತೆರ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ತುಳು ಚಾವಡಿಡ್ ವಿದ್ಯಾರ್ಥಿ ಕಲಾಸಿರಿ ಕಾರ್ಯಕ್ರಮ ಉದಿಪನ ಮಲ್ತದ 6 ಪಾತಿರಿಯರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ತುಳು ಪರಿಷತ್ತದ ನೆಲೆಟ್ ಮೂಜನೆ ವಿದ್ಯಾರ್ಥಿ ತುಳು ಸಮ್ಮೇಳನ ನಡೆದು ದುಂಬತ್ತ ವಿದ್ಯಾರ್ಥಿ ಕಲಾಸಿರಿ ಕಾರ್ಯಕ್ರಮ ಕುಡ್ಲ ಉರುವಸ್ಟೋರು ತುಳು ಭವನದ ತುಳು ಚಾವಡಿ ನಡೆತಂಡ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಗುರುಕಾರ್ಯರ ತಾರನಾಥ ಗಟ್ಟಿ ಕಾಪಿಕಾಡ್ ಗುರುಕಾರ್ಮಿಡ ಬೆದ್ರದ ಆಳ್ವಾಸ್ ಶಿಕ್ಷಣ ಪ್ರತಿಷ್ಠಾನದ ಟ್ರಸ್ಟಿ ವಿವೇಕ್ ಆಳ್ವ ಕಾರ್ಯಕ್ರಮ ಉದಿಪನ ಮಲ್ತೆರ ವಿವೇಕ್ ಆಳ್ವ ಪಾತಿರ್ದು ಜಾಗತೀಕರಣೋಡ್ದು ಇತ್ಯದ ಮುಟ ಲೋಕ ಸಾಗದು ಬತ್ತಂಡಲ ತುಳುವೆರನ ನಂಬಿಕೆ ಆಚರಣೆ ಸಂಸ್ಕೃತಿಲು ಇತ್ತೆಗ್ಲ ಒರಿದು ಬೈದಂಡ ಐನ್ ನನದ ತರೆ ಮಾರ್ಗ್ಲ ಒರಿಪ ಒಂದು ಪೋಪನ ಜವಾಬ್ದಾರಿ ಜವನ ಜವಂದಿಲೆನ ಮಿತ್ತೊಂಡೊಂದು ಪಂಡಿರ ಸಿನಿಮಾ ನಟಿ ಸ್ವರಾಜ್ ಶೆಟ್ಟಿ ಕಾರ್ಯಕ್ರಮ ನಿರೂಪಕಿ ಸೌಜನ್ಯ ಹೆಗ್ಡೆ ಬರವು ಕಲ್ಪನಕ್ಲಿಗೆ ಎಟ್ಟಿಪದ ಪಾತೆರ ಪಂಡಿರ ತಾರನಾಥ ಗಟ್ಟಿ ಕಾಪಿಕಾಡು ಗುರುಕಾರ್ಮೆದ ಪಾತೆರ ಪಂಡದ ತುಳು ಅಕಾಡೆಮಿಗೆ ಬರವು ಕಲ್ಪನಕ್ಲು ಬರಡು ಪಂಪನ ಉದ್ದೇಶಡು ಅಕಾಡೆಮಿಡ್ದು ಪಾಕ ಕಾರ್ಯಕ್ರಮಲಿನ ದಿವೊಂದೊಂದು ಪಂಡಿರ ಕುಡ್ಲ ನಗರಾಭಿವೃದ್ಧಿ ಪ್ರಾಧಿಕಾರದ ಗುರುಕಾರ್ಯರು ಸದಾಶಿವ ಉಳ್ಳಾಲ ಕುಡ್ಲ ವಿಶ್ವವಿದ್ಯಾನಿಲಯದ NSS ಸಂಯೋಜನಾಧಿಕಾರಿ ಡಾಕ್ಟರ್ ಶೇಷಪ್ಪ ಅಮೀನ್ ದುಂಬುದ ಮಹಾನಗರ ಪಾಲಿಕೆ ಸದಸ್ಯರು ಗಣೇಶ್ ಕುಲಾಲ್ ಬಿನ್ನೆರಾದಿತ್ಯರ ಭಾವಗೀತೆ ಕಿನ್ಯ ನಾಟಕ ಜನಪದ ನಲಿಕೆ ಚಿತ್ರಕಲಾ ಪಂಥ ತುಳುಬದ್ಕಿ ಚರಮಂಥನ ತುಳುಬದ್ಕ ಸಾಕ್ಷ್ಯಚಿತ್ರ ತುಳುದುತ್ತೈತ ಸೇರ್ನಂಚ ಬೇತೆ ಬೇತೆ ಪಂತಲೆಡ್ ಬೇತೆ ಬೇತೆ ಕಾಲೇಜ್ ಕಲ್ಪನಕ್ಲು ಪಾಲ್ದಿತ್ತೊಂದಿರ ನಮ್ಮ ತುಳುತ ಜನಪದ ನೃತ್ಯ ನಿಖಲೆ ಮಾತ ತೆರಿಯನ್ರೆ ಅತ್ತಂಡ ತುಳುತ ಪದಕಲು ನಮ್ಮ ಹಿರಿಯ ಸಾಹಿತ್ಯ ನಕಲು ಬರೆಯಿನ ಸಾವಿರ ಪದಕಲುಂಡು ನಮ್ಮನೆ ಐನ ತುತ್ತ ಇತ್ತಲು ನಮ್ಮನೆ ಐನ ತೆನಸಲು ನಮ್ಮ ಊರ್ದ ಪುದರಲು ಅತ್ತಂಡ ನಮ್ಮ ವಾದ್ಯ ಪರಿಕರಲು ಅತ್ತಂಡ ನಮ್ಮ ಹಿರಿಯ ಅಕ್ಕಲು ನಮಗೆ ಪನೊಂದಿತ್ತನ ಅಜ್ಜಿ ಕತೆಕಲು ಇಂಚಿನ ಮಾತ ಸಾವಿರ ವಿಷಯಲು ನಮ್ಮ ತುಳುವೇರು ತೆರಿಯೋನ್ರೆ ಎಪ್ಪುಂಡು ಐಕ್ ಮಾತ ಒಂಜಿ ಪ್ರೇರಣೆ ಅದು ಈ ಒಂಜಿ ಕಾರ್ಯಕ್ರಮನ ಅಟನೆ ಮಂತದ ಬಂದಲ್ಲ ನಿಖಲ್ ಮಾತ ಬತ್ತದರು ಬೇತೆ ಬೇತೆ ಊರುಡುದು ಇನಿ ಸುಮಾರು 500 ಪಾರ್ಟಿಸಿಪೆಂಟ್ಸ್ ಬರೋದಿಲ್ಲ 500 ಜನ ದಕ್ಷಿಣ ಕನ್ನಡ ಬಕ್ಕ ಉಡುಪಿ ಜಿಲ್ಲೆದ ಬೇತೆ ಬೇತೆ ಕಾಲೇಜ್ ಇಂದು ಬಾರಿ ಮಲ್ಲ ವಿಷಯ ಬಕ್ಕ ಬಾರಿ ಮಲ್ಲ ಪೆರ್ಮೆದ ವಿಷಯ ಎಂಕಲೆಗೆ ಅಂಜಾದು ನಿಖಲೆಗೆ ಯಾನ್ ಮಾತೆರೆಗಲ ಈ ಸಂದರ್ಭಡ್ ಉಡಲ್ದಿಂಗಿನ ಸೊಲ್ಮೇನ್ ಸಂದೈತ ಮನ್ಪುಯ ನಮಗೆ ಗೊತ್ತುಜ್ಜಿ ಮಂಗಳೂರು ಟೈಲ್ಸ್ ಅಂತ ನಮ್ಮ ಪನ್ಪ ಆ ಮಂಗಳೂರು ಟೈಲ್ಸ್ ಬೈದಿನೇ ಆ ಜರ್ಮನಿ ಹಿಡ್ದು ಇಡೀ ಒಂಜಿ ಪ್ರೆಸ್ ಡೇ ಅಂದ್ ಪನ್ಪ ಆ ಪ್ರೆಸ್ ಡೇ ಇಡೀ ಒಂಜಿ ಫಸ್ಟ್ ಪ್ರೆಸ್ ನಿರ್ಮಾಣ ತಿನಿ ಕುಡ್ಲಾಡು ಅವಳ ಮಕ್ಕಳ ಥಿಯೋಲಾಜಿಕಲ್ ಸೊಸೈಟಿದ ಕಾಕಿ ಕುಂಟು ಒಲ್ಪಡ್ದು ಬೈದಿನಿ ಆ ಕಾಕಿ ಕುಂಟು ಬೈದಿನಿಲ್ಲ ನಮ್ಮ ಜರ್ಮನಿಡ್ ಬೈದಿನ ಕುಂಟು ಅಂಚನೆ ಕಿಟ್ಟಲ್ನ ಡಿಕ್ಷನರಿ ಪನ್ಪ ಆ ಡಿಕ್ಷನರಿಲ 100% ಆಗ್ಲಿನ ಕೊಡುಗೆ ಆಗ್ಲು ಒಂಜಿ ವಿಷಯಕ್ಕೆ ಬೈದಿನಾಗಲು ನಮ್ಮ ಒಂಜಿ ಸಂಸ್ಕೃತದ ಮೆತ್ತು ಪ್ರೀತಿದಿದ್ದು ಒಂಜಿ ಏತ್ ವಿಚಾರಲ್ಲಲ್ಪ ಇಡೀ ಒಂದು ಥಿಯೋಲಾಜಿಕಲ್ ಸೊಸೈಟಿ ಮಲ್ದೇರು ಆ ಒಂಜಿ ಕೊಡುಗೆ ನಮ್ಮ ಏಪಗ್ಲ ಮರಪರೆ ಬಲ್ಲಿ ಅಂತಾಯಿ ನಿಕ್ಲೆ ಬಾರಿ ಬಂದ್ಬಿಟ್ಟು ಬಂದಾಗ ನಮ್ಮ ಅವೇ ದುರ್ಬಿಂಡು ತುಯ್ಯಾಡ ಜಾತಿದ ದುರ್ಬಿಂಡು ನಮ್ಮ ಒಂಜಿ ಈ ಟೈಮ್ದ ದುರ್ಬಿಂಡು ನಮ್ಮ ತುಯ್ಯಾಡ ನಮ್ಮ ಹಿಸ್ಟ್ರಿನ್ಲ ಆಸ್ವಾದನೆ ಮಲ್ಪರ ಆಪುಜ್ ಬಿರ್ಬೇರೆ ಸಮಾಜದ ಮುಖ್ಯ ಬೇಡಿಕೆ ಆದುಪ್ಪುನ ಶ್ರೀ ನಾರಾಯಣ ಗುರು ಅಭಿವೃದ್ಧಿ ನಿಗಮಗು 500 ಕೋಟಿ ರೂಪಾಯಿ ಅನುದಾನ ಸರ್ಕಾರ ತುರ್ತು ಕೊರಡುಂದು ಕಾಪು ವಿಧಾನಸಭಾ ಕ್ಷೇತ್ರದ ಶಾಸಕರು ಗುರ್ಮೆ ಸುರೇಶ್ ಶೆಟ್ಟಿ ವಿಧಾನಸಭೆ ಭಿನ್ನೈತೊಂದೆರ ಬಿರ್ಬೇರೆ ಸಮಾಜದ ಮುಖ್ಯ ಬೇಡಿಕೆ ಆದುಪ್ಪನ ಶ್ರೀ ನಾರಾಯಣ ಗುರು ಅಭಿವೃದ್ಧಿ ನಿಗಮಗು 500 ಕೋಟಿ ರೂಪಾಯಿ ಅನುದಾನ ಸರ್ಕಾರ ತುರ್ತು ಕೊರಡೊಂದು ಕಾಪು ವಿಧಾನಸಭಾ ಕ್ಷೇತ್ರದ ಶಾಸಕರ ಗುರ್ಮೆ ಸುರೇಶ್ ಶೆಟ್ಟಿ ವಿಧಾನಸಭೆ ಭಿನ್ನೈತೊಂದೆರ ಅಂಗಾರ ರಾಜ್ಯ ವಿಧಾನಸಭೆ ಈ ಬಗೆಟಿ ಸೆಯ ದುಂಬುದಿನ ಶಾಸಕರ ಪಿರಾವುರಿದಿನ ವರ್ಗಲೆಡ 4ನೇ ಬಾರಿ ಮಲ್ಲ ಸಮುದಾಯ ಬಿರ್ವೇರಾದುಲ್ಲೆರ ಈ ಸಮುದಾಯಕ್ಕಾದ ಶ್ರೀ ನಾರಾಯಣ ಗುರು ಅಭಿವೃದ್ಧಿ ನಿಗಮ ಕೊಡ್ತುಂಡು ಒಕ್ಕ ನಿಗಮಗೂ ಗುರ್ಕಾರ್ಯಂದಿತ್ತಣ ಅಂಡ ಒವ್ವೆ ಅನುದಾನ ಕೊರಂದಿನವು ಬೇಜಾರ್ದ ಸಂಗತಿ ತುರ್ತು ಅನುದಾನ ಕೊರಡುಂಡು ಆರು ಒತ್ತಾಯ ಮಲ್ತೆರ
ಕರ್ನಾಟಕದಲ್ಲಿ ಅದನ್ನು ಡಿನೈ ಮಾಡಿದ್ದೀರಿ. ಆ ಕಾರಣಕ್ಕೋಸ್ಕರ ಅದನ್ನು ಕೂಡ ಕನ್ಸಿಡರ್ ಮಾಡಬೇಕು. ವಿಶೇಷವಾಗಿ ಅವ್ರು ಹೇಳಿದಾಗೆ ಒಂದು ಅಭಿವೃದ್ಧಿ ನಿಗಮ ಅಂತ ಮಾಡಿ ಅಧ್ಯಕ್ಷನ ನೇಮಕ ಮಾಡಿ ಅವ್ರಿಗೆ ಅನುದಾನ ಕೊಟ್ಟಿಲ್ಲ ಅಂತ ಹೇಳಿದ್ರೆ ಸಜೆಷನ್ ಕೊಡಿ. ಈಗ ಹಾಗಾಗಿ ಒಂದು ಹೋಸಲ ಅವರು ಹೇಳಿದ್ದಾರೆ ಕನಿಷ್ಠ ಒಂದು 500 ಕೋಟಿ ರೂಪಾಯಿ ಹೌದು 500 ಕೋಟಿ ರೂಪಾಯಿ ಏನಾಗುತ್ತೆ ಇವ್ರೆ ಕರೀನ 24 ವರ್ಷಲೆಡು BC ರೋಡ್ ಕಾರ್ಯಡುಪ್ಪನ ರಂಗೋಲಿ ಸೂಟ್ಸ್ ಅಂಡ್ ರೆಸ್ಟೋ ಬಾರ್ 25ನೇ ವರ್ಷಗೂ ಪಜ್ಜಿದಿನಗ ಸಜ್ಜಿ ಮಲ್ತದ ಹೊಸ ಸೇವಾ ಸೌಕರ್ಯದೊಟ್ಟಿಗೂ ಉದಿಪನ ಮಲ್ದೆರ. BC ರೋಡ್ ಕರಿನ 24 ವರ್ಷಲೆಡ್ದ ಕಾರ್ಯಡುಪ್ಪನ ರಂಗೋಲಿ ಸೂಟ್ಸ್ ಅಂಡ್ ರೆಸ್ಟೋ ಬಾರ್ 25ನೇ ವರ್ಷಗೂ ಪಜ್ಜಿದೆ ಒಂದುಪ್ಪನ 8 ಏಳ್ಯಗಳಿಗೆಡ ಸಂಸ್ಥೆನ ಸಜ್ಜಿ ಮಲ್ದೆರ ಹೊಸ ಸೇವಾ ಸೌಕರ್ಯ ಮಲ್ತು ಕೊಡ್ತಾರ. ಹೊಸ ಹವಾ ನಿಯಂತ್ರಣದ ವಸತಿಗೃಹ ಸಜ್ಜಿ ಮಲ್ದಿನ ಹವಾ ನಿಯಂತ್ರಣದ ಸಭಾಭವನ ಬೊಕ ರಂಗೋಲಿ ಸೂಟ್ಸ್ ಅಂಡ್ ರೆಸ್ಟೋ ಬಾರ್ದ ಉದಿಪನ ಮಲ್ದೆರ. ಬೆದ್ರದ ಆಳ್ವ ಶಿಕ್ಷಣ ಪ್ರತಿಷ್ಠಾನದ ಗುರುಕಾರ್ಯರ ಡಾಕ್ಟರ್ ಎಂ ಮೋಹನ ಆಳ್ವ ಉದಿಪನ ಮಲ್ದೆರ. ದುಂಬುದ ಮಂತ್ರಿ ಬೀರಮ್ಮನತ್ರೈ ಬಂಟ್ವಾಳ ಬಂಟೆರ್ನ ಸಂಘದ ಗುರುಕಾರ್ಯರ ಜಗನ್ನಾಥ ಚೌಟ ಬದಿಗುಡ್ಡೆ ಬಂಟ್ವಾಳ ಬಿಲ್ಲವ ಸೇವಾ ಸಂಘದ ಗುರುಕಾರ್ಯರ ಭುವನೇಶ್ ಪಚ್ಚನಡ್ಕ ಬಿನ್ನೆರಾದಿತ್ಯರ. 2022 ಡಿಸೆಂಬರ್ 22 ರಂಗೋಲಿ ಹೋಟೆಲ್ ಶುರುವಾದಿತ್ತಂಡ ಆಡಳಿತ ಪಾಲ್ದಾರ ಚಂದ್ರಹಾಸ್ ಟಿ ಶೆಟ್ಟಿ ಎದ್ಕೊಂದು ಪಾತಿರ್ದ BC ರೋಡ್ 1.5 ಎಕರೆ ಜಾಗಿಡ ಹೋಟೆಲ್ ರಂಗೋಲಿ ಶುರು ಮಲ್ತದ. ಆನಿಡ್ದು ಇನಿಮುಟ್ಟ ಸಾರಗಟ್ಲೆ ಸಭೆ ಮದಿಮೆ ಇಂಚಿತಿಲೇಸ್ ಸಾಂಸ್ಕೃತಿಕ ಕಾರ್ಯಕ್ರಮಲು ನಡತೊಂದುಂಡು. ಇತ್ತೆ AC ಹಾಲ್ ಸಜ್ಜಿ ಮಲ್ತಿನ ರೆಸ್ಟೋರೆಂಟ್ ಕಿಚನ್ 27 ಹವಾ ನಿಯಂತ್ರಣದ ಕೋಣೆಲುಂಡು. ರೆಸ್ಟೋರೆಂಟೆಡ್ ಆರ್ಡಿನರಿ ಬೊಕ ಫ್ಯಾಮಿಲಿಗಾದ 2 ಬೇತನೆ ವಿಭಾಗ ಉಂಡೊಂದು ಪಂಡಿರ. ಮೋಹನಾಳ್ವ ಪಾತ್ರದ ಚಂದ್ರಹಾಸ ಡಿ ಶೆಟ್ಟಿ ಬೊಕ ಸದಾನಂದ ಶೆಟ್ಟಿ ಸಮಾಜದ ಒಟ್ಟುಗು ಎಡ್ಡೆಪುದು ಇವನ್ನ ಆದರ್ಶ ಕುಟುಂಬ ಅಕ್ಲಿನ ಉದ್ಯಮ ನನ್ನಲಾತು ಬುಲೆವಡ್ ಎಂದು ಎಡ್ಡೆಪು ಬಯಕೆರ. ಸಂಸ್ಥೆಡ ಸುರುಡ್ದಿಂಚ ಕೆಲಸಡುಪ್ಪುನ ಮಾತರೆಗ್ಲ ಸಮ್ಮನದ ಮರ್ಯಾದೆ ಮಲ್ತೆರ. 24 ವರ್ಷದ ದುಂಬು ಸುರು ಮಲ್ತಿನ ರಂಗೋಲಿ ಹೋಟೆಲ್ ಇತ್ತ ಇಡೀ ಜಿಲ್ಲೆಡು ಪುದರ್ ಪೊಯ್ನ ಸಂಸ್ಥೆ ಅದುಂಡು. ಅಪಗು ಉದಿಪನ ಮಲ್ತಿನ ತನಕ ಇತ್ತೆಲ ಪಾಲ್ದಿತ್ತೊನ್ನ ಅವಕಾಶ ತೆಗೆದಂಡ ಎನ್ನ ಅಮ್ಮೀರ್ ಬೊಕ ಸದಾನಂದ ಬೊಕ ಚಂದ್ರಹಾಸ್ ಶೆಟ್ಟನ ಅಮ್ಮೀರ್ ದಾಸನ್ನೆ ಎಡ್ಡೆ ದೋಸ್ತಿಲ ಆದಿತ್ಯರಂದ ನೆಂಪು ಮಲ್ತೊನ್ನ ರಮಾನತರ ಈ ಕೆಲಸದಕ್ಲಿಗ ಮರ್ಯಾದೆ ಕೊರ್ಪುನ ಎಡ್ಡೆ ಸಂಪ್ರದಾಯ ಎಂದು ಪಂಡ್ಯರ. ಸಂಸ್ಥೆದ ಯಜಮಾನ್ಯರ್ನ ಕುಟುಂಬ ಸಂಸಾರದಕ್ಲು ಬಂಧುಲು ಗಿರಾಕಿಲು ಈ ಪೊರ್ತುಡಿತ್ತೆರ. ಸಂಸ್ಥೆಗೆ 25 ವರ್ಷ ಆಪಿನ ಸಂದರ್ಭಡು ರಿನೋವೇಷನ್ ಮಲ್ಪೊಡು ನವೀಕರಣ ಮಲ್ಪೊಡು ಪಂಪನ ಉದ್ದೇಶನು ದಿವೊಂದು ಈ ಒಂಜಿ ಹಾಲನ್ನು ಇನ್ನಿತ ದಿನಮಟ್ಟಗು AC ಸಭಾಂಗಣ ಮಲ್ತದು ನವೀಕರಣ ಮಲ್ತ ಬರಿತ ರೆಸ್ಟೋರೆಂಟ್ ಸಂಬಂಧಪಟ್ಟಿನ ಕಿಚನ್ಲೆಲ್ಲ ಸಂಪೂರ್ಣವಾದ ನವೀಕರಣ ಮಲ್ತ. ರೆಸ್ಟೋರೆಂಟ್ 2 ವಿಭಾಗಗಳು A ಸೆಕ್ಷನ್ ಒಂಜಿ ಫ್ಯಾಮಿಲಿಗೆ ಬೋಡಾದೆ ನಾನೊಂಜಿ ಆರ್ಡಿನರಿ ಸೆಕ್ಷನ್ ಪಂಡದು A ಸೆಕ್ಷನ್ ಮಲ್ತ. ಆಯ್ತು ಒಟ್ಟಿಗೆ ಈ ಭಾಗದ ಇಂಥ ದಿನಟ್ಟು ಅವಶ್ಯಕತೆ ಇತ್ತಿಡ್ದವ್ರ ಸುಮಾರು 27 ಹವಾನಿಯಂತ್ರಿತ ಕೊಠಡಿ ನಿರ್ಮಾಣ ಮಲ್ತದು. ಅವು ಈ ನೀಡಿದ ಬೊಕ್ಕ ಜನಕ್ಕುಲೆಗ್ ಉಪಯೋಗಗೂ ಮಲ್ಪರೆ ಎಂಕುಲು ನವೀಕರಣ ಮಲ್ತ. ರಂಗೋಲಿ ಪನ್ಪಿನ ಒಂಜಿ ಹೋಟೆಲ್ ಉದ್ದಿಮೆನ್ 25 ವರ್ಷ ದುಂಬುದು ಪ್ರಾರಂಭ ಮಲ್ದಿನಾಕಲು. 25 ವರ್ಷ ದುಂಬು ಈ ಊರು ಎಂಚೊಪ್ಪು ಆ ಸಮಯಡು ಒಂಜಿ ಈ ಊರಿಗೂ ಅಗತ್ಯ ಪೋಡಾಯನ ಒಂಜಿ ರೆಸ್ಟೋರೆಂಟಿನ ಕಣತದು. ಒಂಜಿ ಮಧ್ಯಮ ವರ್ಗದಕ್ಲಿಗೆ ಬೊಕ್ಕ ಆರ್ಥಿಕ ಕಷ್ಟೋಡಿನಕ್ಲಿನಿ ಮೂಲವಾದ ದೀದು ಇನಿ ತನ್ನ ವ್ಯವಹಾರವನ್ನು ಮಲ್ತೊಂದು ಬೈದಿನಕಲು. ಈ ಕುಟುಂಬದ ಭಾರಿ ಮಲ್ಲ ವಿಶೇಷತೆ ಉಂಟು. ಒಂಜಿ ಕೃಷಿ ಕುಟುಂಬದಕ್ಕಲು ಬೊಕ್ಕ ಕೃಷಿ ಮನಸ್ಸೆತ್ತಿನಕಲು ಐತ ಒಟ್ಟುಗೂ ಏಪಲ ಒಂಜಿ ಸಂಬಂಧಗೂ ವಿಶೇಷವಾಯಿನ ಒತ್ತುನು ಕೊರ್ಪುನಕಲು. ಕುಡೋರ ನವೀಕೃತ ಆನೆಗಳ ಯಾನೊಂಜಿ ವೇದಿಕೆ ಒಂಜಿ ವಿಶೇಷ ಅಂಡ ಒಂಜಿ ಬದಲಾವಣೆ ದಾನೆ ಪಂಡ ಅಪ್ಪಗೆ ಯಾನ ಅಧಿಕಾರ ಇತ್ತೆ ಇನಿ ಅಧಿಕಾರ ಇಜ್ಜಿ ಆತೆ ವ್ಯತ್ಯಾಸ ಪಂಡ ಬೇತೆ ಹೂವೇ ಒಂಜಿ ವ್ಯತ್ಯಾಸ ಇಜ್ಜಿ ಪಲ್ಪುರ ಪಾತೆರಡು ಈ ಸಂದರ್ಭ ಪಂಡ್ರೆ ಅನ್ನ ಇಚ್ಛೆ ಮಲ್ಪುರ ದಾಸನ್ನ ಸೆಟ್ರೆ ಎನ್ನ ಅಮ್ಮೆರಿಗೆ ಬಾರಿ ಮುಟ್ಟ ಅವರು ಸತ್ಯಾದಿಗೆ ಇನಿ ಜೋಕ್ಲೆಗ್ ದೇವೇರು ಕೈಪತ್ತಿಯರ್ ಮಣ್ಣು ಇತ್ತಂಡ ಐಕ್ ದಾಸನ್ ಸೆಟ್ರ ಗುಣ ಕಾರಣ ಎನ್ನ ಯಾನ್ ತೆರಿಯೋಣ ಸತ್ಯ ಯಾನ್ ತೆರಿಯೋಣ ಯಾನ್ ಆರ್ಯನ್ ತೂತನಾಯ್ ಇನಿ ಮ್ಯಾನೇಜರ್ ನಕ್ಲೆನು ಹೋಟೆಲ್ದ ಕುಕ್ ನಕ್ಲೆನು ನೌಕರ್ ನಕ್ಲೆನು ಸಿಬ್ಬಂದಿ ವರ್ಗದಕ್ಲೆನು ಮಾತನಿಕ್ಲು ಸನ್ಮಾನ ಮಲ್ತಾರೆ.
ಅಕ್ಲೆಲ್ಲ ಒಂದು ಗುರುತು ಮಲ್ತಾರೆ ನಿಖಿ. ಕೊಡೆತ್ತೂರು ಅರಸು ಕುಂಜಿರಯ್ಯ ದೈವಸ್ಥಾನಡು ವರ್ಷಾದಿ ನೇಮ ನಡ್ತೊಂದಿತ್ತದ ಸುರುತ ದಿನ ಕುಡಿಯೇಡ್ದು ರಾತ್ರಿ ಅರಸು ಕುಂಜಿರಯ್ಯ ದೈವದ ನೇಮ ನಡಪಾದೆರ. ಕಿನ್ನಿಗೋಳು ಕೈತಲ್ದ ಕೊಡೆತ್ತೂರು ಅರಸು ಕುಂಜಿರಯ್ಯ ದೈವಸ್ಥಾನಡು ಕೊಡಿಯೆಡ್ದು ವರ್ಷಾದಿ ನೇಮ ಒಂಜಿ ವಾರ ನಡ್ತೊಂದುಂಡು. ಸುರುತ ದಿನ ಕಾಂಡೆ ಕೊಡಿಯೆಡ್ದು ಭಂಡಾರ ಚಾವಡಿಡ್ದು ಅರಸು ಕುಂಜಿರಯ್ಯ ಬೊಕ್ಕ ಪರಿವಾರ ದೈವಲೆನ ಭಂಡಾರ ಬತ್ತದ ಭಂಡಾರ ಏರಂಡು ಬಯ್ಯಗ ಪೊರ್ತು ಕಂತಿನೆಡ್ದು ಬೊಕ್ಕ ಕೊಂಡಲ್ತಾಯ ಉಳ್ಳಾಯ ಕೊಡಮಂದಾಯ ಕಾಂತಿರಿ ಜುಮಾದಿ ಜಾರಂದಾಯ ಸಾರಾಳ ಜುಮಾದಿ ಪಿಲಿಚಂಡಿ ಇಂಚ ಮಾತಾ ದೈವಲೆನ ಭಂಡಾರ ಬತ್ತದ ರಾತ್ರಿ ಅರಸು ಕುಂಜಿರಯ್ಯ ದೈವದ ನೇಮ ನಡತಂಡು. ಕೊಡೆತ್ತೂರು ಅರಸು ಕುಂಜಿರಯ್ಯ ದೈವಸ್ಥಾನದ ಆಡಳಿತ ಮಂಡಲದಕ್ಲು ಬೊಂಬಾಯಿ ಸಮಿತಿದಕ್ಲು ಜೀರ್ಣೋದ್ಧಾರ ಸಮಿತಿದಕ್ಲು ಗ್ರಾಮ ಮಾಗಣದ ಬೊಕ್ಕ ಪರೂರ್ಲೆನ ಭಕ್ತರ ನೇಮ ತುದ್ದು ಬೂಲ್ಯ ದೆತ್ತೊಂಡಿರ. ರಾಜ್ಯೋಡು ವಾಣಿಜ್ಯ ಕಲಸುನ LPG ಸಿಲಿಂಡರ್ ಒದಕಾವನೇಟ್ ಯತ್ವಾಸಿ ಉಂಡಾದಿತ್ತದ ಕುಕ್ಕೆ ಸುಬ್ರಹ್ಮಣ್ಯ ದೇವಸ್ಥಾನಡು ಕಾಂಡದ ಪುರ್ತು ತಿನಿಯರೆ ಕೊರೊಂದಿತ್ತಿನ ತೆನಸನ ಬಜಿಲು ಕೊಜಪ್ಪುಗು ಬದಲಾವಣೆ ಮಲ್ದೆರಂದು ಸುದ್ದಿ ಆತಂಡು. ವಾಣಿಜ್ಯವಾದ ಕಲಸುನ LPG ಸಿಲಿಂಡರ್ ಒದಕಾವನೇಟ್ ಸಮಸ್ಯೆ ಉಂಡಾಯಿನಿರ್ದವರ ಕುಕ್ಕೆ ಸುಬ್ರಹ್ಮಣ್ಯ ದೇವಸ್ಥಾನಡು ಭಕ್ತರಿಗೆ ಕೊರ್ಪುನ ಕಾಂಡದ ತೆನಸಡು ಬದಲಾವಣೆ ಮಲ್ದೆರ. ನಿಚ್ಚಲ ಬೇತೆ ಬೇತೆ ಬಗೆತ ತೆನಸು ಕೊರೊಂದಿತ್ತದ ಇತ್ತೆ ಗ್ಯಾಸ್ ಕೊರತಿಡ್ದವರ ಬುಧರಡ್ದು ಕಾಂಡದ ತೆನಸು ಬದಲಾತಂಡು. ವೇಪವನ ತೆನಸದ ಬದಲು ಬಜ್ಜಿಲು ಕೊಜಪ್ಪು ಪಟ್ಟೊಂದುಲರಂದು ತಿರಿತು ಬೈತಂಡು. ಇತೊಟ್ಟಿಗೆ ಗ್ಯಾಸ್ ಒದಕಾವನ ಸಂಸ್ಥೆದಕ್ಲಿಗೆ ದಿನಕ್ಕೂ ಇರುವ ಸಿಲಿಂಡರ್ ಗ್ಯಾಸ್ ಒದಗಾರ ದೇವಸ್ಥಾನದ ನಿಲೆಟ್ಟು ಓಲೆ ಬರತಣಂದು ಅಧಿಕಾರುలు ತೆರಿಪಾದೆರ. ಇಂದ ತನ್ನಡು ಗ್ಯಾಸ್ ಸಿಲಿಂಡರ್ ಒದಗಾಯಿಜೆಂಡ ಮಧ್ಯಾಹ್ನದ ನುಪ್ಪು ಪ್ರಸ್ತುತ ಕುರ್ಪನೆಟ್ಲ ಕೆಲವು ಬದಲಾವಣೆ ಮಲ್ಪರೆ ಚಿಂತನೆ ನಡಪವನ್ನುಂಡು. ಬದಲಾವಣೆ ಮಲ್ಪನೆಯಿಂದ ಇತ್ತಂಡ ಈ ಬಗೆಟ್ ದೇವಸ್ಥಾನದ ನಿಲೆಟ್ ಅಧಿಕೃತ ಮಾಹಿತಿ ಕುರ್ಪನಂದು ತಿರಿದು ಬೈದಂಡು. ಮಂಗಳದೇವಿ ಕರಸೇವಕರ ನಡಪಾಯಿನ ನಲಿಕೆದ ಭಜನೆ ಪಂಥದ ಲೇಸಡ್ ರಾಷ್ಟ್ರೀಯ ಕಬಡ್ಡಿ ಕೂಟದ ಧನಲಕ್ಷ್ಮಿ ಪೂಜಾರಿಯರೆಗೆ ಜಪ್ಪು ಚಿದಾನಂದ ನಾಯಕ್ ದೋಹಾ ಕತಾರ್ ಬಕ ಕತಾರ್ ತುಳು ಒಕ್ಕೂಟದ ನಿಲೆಟ್ 5 ಲಕ್ಷ ರೂಪಾಯಿ ಕೊಡ್ದು ಸಮ್ಮಾನದ ಮರ್ಯಾದೆ ಮಲ್ದೇರು. ಕುಡ್ಲದ ಮಹಾತೋಭಾರ ಶ್ರೀ ಮಂಗಳದೇವಿ ದೇವಸ್ಥಾನದ ಜಾತ್ರೆದ ಪುರ್ತಡು ಶ್ರೀ ಮಂಗಳದೇವಿ ಕರಸೇವಕರು ಬೋಳಾರ ಮುಕ್ಲು ನಡಪಾಯಿನ ಜಿಲ್ಲಾ ಮಟ್ಟದ ನಲಿಕೆದ ಭಜನಾ ಪಂತುಡು ರಾಷ್ಟ್ರೀಯ ಪುಂಜೋಲೆನ ಕಬಡ್ಡಿ ಕೂಟದ ಗೊಬ್ಬುದಾರ ಧನಲಕ್ಷ್ಮಿ ಪೂಜಾರಿಗೆ ವಿಶೇಷ ಮರ್ಯಾದೆ ಸಂದಾದೆರ. ಶ್ರೀ ಮಂಗಳದೇವಿ ಕರಸೇವಕರು ಬೋಳಾರ ಟ್ರಸ್ಟ್ದ ಮರ್ಯಾದೆ ಗುರ್ಕಾರ್ಯರ ಜಪ್ಪು ಚಿದಾನಂದ ನಾಯಕ್ ದೋಹಾ ಕತಾರ್ ಬಕ ಕತಾರ ತುಳು ಒಕ್ಕೂಟದ ಜತೆ ಸೇರಿಗೆಡು ಕೊಡ್ತಿನ 5 ಲಕ್ಷ ರೂಪಾಯಿ ಪುರಸ್ಕಾರ ಕೊಡ್ತು ಸಮ್ಮಾನದ ಮರ್ಯಾದೆ ಮಲ್ತೆರ. ಸಮಾಜದ ಬೇತೆ ಬೇತೆ ವಲಯದ ಸಾಧಕರಿಗೆ ಸಮ್ಮಾನದ ಮರ್ಯಾದೆ ಸಂದಾಯಿತ ಮಲ್ತೆರ. ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಕುಡ್ಲಾ ಘಟಕದ ಗುರ್ಕಾರ್ಯರ ತಾರನಾಥ ಶೆಟ್ಟಿ ಬೋಳಾರ, ಸಿನಿಮಾ ತಯಾರು ಮಲ್ಪನಾರ ರವಿ ರೈ ಕಳಶ, ಸಿನಿಮಾ ನಟಿ ಶನಿಲ್ ಗೌತಮ್, ಮಂಗಳದೇವಿ ದೇವಸ್ಥಾನದ ಅನುವಂಶಿಕ ಮುಕ್ತೇಸರರ ರಘುರಾಮ ಉಪಾಧ್ಯಾಯ, ಹರೀಶ್ ಐತಾಳ್, ಅರುಣ್ ಐತಾಳ್, ಬೋಳರ ಮಾರಿಯಮ್ಮ ದೇವಸ್ಥಾನ ವ್ಯವಸ್ಥಾಪನಾ ಸಮಿತಿದ ದುಂಬುದ ಗುರುಕಾರ್ಯರ ಅಶೋಕ್ ಕುಮಾರ್, ಬೋಳರ ಮೊಗವೀರ ಮಹಾಸಭಾ ಗುರುಕಾರ್ಯರು ವೇಣುಗೋಪಾಲ ಪುತ್ರನ್, ದುಂಬುದ ಮೇಯರ್ ಪ್ರೇಮಾನಂದ ಶೆಟ್ಟಿ, ಮಂಗಳದೇವಿ ಕರಸೇವಕರ ಟ್ರಸ್ಟ್ ಗುರುಕಾರ್ಯರು ದಯಾನಂದ ಬೋಳರ, ಮರ್ಯಾದೆ ಗುರುಕಾರ್ಯರು ಸೀತಾರಾಮಯ್ಯ, ತಾಪಕ ಗುರುಕಾರ್ಯರು ಸಂತೋಷ್ ಶೆಟ್ಟಿ ಬೋಳರ, ಸದಸ್ಯರು ಲೋಹಿತ್ ಶೆಟ್ಟಿ, ರಿತೇಶ್ ಎಯ್ಯಡಿ, ವಿಜೇಶ್ ಬೋಳರ, ಚಂದ್ರಶೇಖರ ಉಡಿಪು ಕಾರ್ಯಕ್ರಮಟ್ಟು ಪಾಲ್ಗೊಂಡಿರು. ಕುಡ್ಲಾ ಬೋಳೂರು ಗ್ರಾಮದ ಮಹಾತೋಭಾರ ಶ್ರೀ ಮಂಗಳದೇವಿ ದೇವಸ್ಥಾನಡು ಕೊಡಿಯೆಡ್ದು ವರ್ಷಾದಿ ಜಾತ್ರೆ ನಡೆತೊಂದುಂಡು. ಗುರುವಾರ ತೀರ್ಥ ಉಚ್ಚಯದ ದಿನ ಮಧ್ಯಾಹ್ನ ದರ್ಶನ ಬಲಿಯಾದ ದೇವಿರು ತೇರಿಯರಿಯರು. ಕುಡ್ಲ ಬೋಳಾರ ಗ್ರಾಮದ ಮಹಾತೋಭಾರ ಶ್ರೀ ಮಂಗಳದೇವಿ ದೇವಸ್ಥಾನಡು ಮಾರ್ಚ್ 8 ಐತಾರ ಕುಡಿಯೆಡ್ದು ವರ್ಷಾದಿ ಜಾತ್ರೆ ನಡೆತೊಂದಿತ್ತದ. ಗುರುವಾರ ರಾತ್ರಿ ತೀರ್ಥ ಉಚ್ಚಯ ಮಹಾರಥೋತ್ಸವ ನಡೆತೊಂದುಂಡು. ಮಧ್ಯಾಹ್ನ ದೇವಿರ ತೇರಿಯರಿಯರೆ ಅಟ್ಟಣೆ ಆದಿತ್ತದ. ಶ್ರೀ ಮಂಗಳದೇವಿಗೆ ಮಧ್ಯಾಹ್ನದ ಮಹಾಪೂಜೆ ಕರೆತದ. ಬಲಿ ಪಿದಾಡಂಡು ಬಲಿ ಉಚ್ಚಯ ತೇರ್ದ ಎದುರುಡು ದೇವರನ ದರ್ಶನ ಬಲಿಯಾದ ದೇವರು ತೇರು ಏರಿಯರ ಊರು ಪರ ಊರ್ಲಿನ ಭಕ್ತರ ಕುಡ್ಲದ ಇತಿಹಾಸಗೂ ಸಂದಿನ ಕಾರ್ಣಿಕದ ಶ್ರೀ ಮಂಗಳದೇವಿ ದೇವಸ್ಥಾನಗೂ ಬರೊಂದಿತ್ತದ. ಜಾತ್ರೆ ಆಯ್ನಿಡ್ದವರ ದಿಂಜ ಜನ ಭಕ್ತಿರ್ ಸೇಡ್ದು ಶ್ರೀ ಮಂಗಳದೇವಿನ ಇಂಬು ನಟೊಂಡಿರ. ಅನುವಂಶಿಕ ಮುಕ್ತೇಸರರು ಸೇರಿನಂಚ ದೇವಸ್ಥಾನದ ಆಡಳಿತ ಮುಕ್ತೇಸರಿರ್ಬೇಕ ಸದಸ್ಯರು ಈ ಪೊರ್ತೊಡಿತ್ತೆರ.
ಶುಕ್ರವಾರ ರಾತ್ರಿ ದೇವರನ ಜಳಕ ನಡಪರೆ ಉಂಡು. ಕಂದಾವರದ 10 ಸಂವತ್ಸರ ಯಕ್ಷಗಾನ ಬಯಲಾಟ ಸಮಿತಿದ 5ನೇ ವರ್ಷದ ಬಂಗಾರ ಪರ್ಬ ಇಂಚಿ ಪನ್ನಡತಂಡ ಸರಪಾಡಿ ಅಶೋಕ್ ಶೆಟ್ಟಿ ದಿನೇಶ್ ರೈ ಕಡಬ ಅಕ್ಷಯ್ ಮಾರ್ನಾಡಿಂಚ ಆಟದ ಹಿರಿಯ ಕಿರಿಯ ಕಲಾವಿದರಿಗೆ ಸಮ್ಮಾನದ ಮರ್ಯಾದೆ ಮಲ್ತೆರ. ಕುಡ್ಲ ತಾಲೂಕುದ ಕಂದಾವರ 10 ಸಂವತ್ಸರ ಯಕ್ಷಗಾನ ಬಯಲಾಟ ಸಮಿತಿದ 5ನೇ ವರ್ಷದ ಬಂಗಾರ ಪರ್ಬ ಸುವರ್ಣ ಸಂಭ್ರಮ ఒక ಯಕ್ಷಗಾನ ಬಯಲಾಟ ಕಂದಾವರ ರಾಯರಕೋಡಿ ಮಜಲ್ ಕಂಡೋಡು ನಡತಂಡ ಸಭಾಲಿಸಡು ಸುವರ್ಣ ಸಂಭ್ರಮ ಸಮಿತಿದ ಮರ್ಯಾದೆ ಗುರ್ಕಾರ್ಯರು ಮಹೇಶ್ ಶೆಟ್ಟಿ ಮೊಗರಗುತ್ತು ಎತ್ಕೊಂಡಿರು. ಸುವರ್ಣ ಸಂಭ್ರಮ ಸಮಿತಿ ಗುರ್ಕಾರ್ಯರು ಕೃಷ್ಣ ಪೂಜಾರಿ ಗುರ್ಕಾರ್ಮೆಡ್ ಆದ್ಯಪಾಡಿ ಶ್ರೀ ಆದಿನಾಥೇಶ್ವರ ದೇವಸ್ಥಾನದ ಪೂಜೆ ಮಲ್ಪನ ಮಹೇಶ್ ಭಟ್ ಬಿನ್ನೇರ್ನ ಒಟ್ಟುಗು ಬಂಗಾರ ಪರ್ಬ ಉದಿಪನ ಮಲ್ತೆರ. ಯಕ್ಷಗಾನ ಹಿರಿಯ ಕಿರಿಯ ಕಲಾವಿದರಾಯನ ಸರಪಾಡಿ ಅಶೋಕ್ ಶೆಟ್ಟಿ, ಪಂಜಾ ಗುಡ್ಡಪ್ಪ ಸುವರ್ಣ, ಉಮೇಶ್ ಕೊಲಂಬೆ, ದಿನೇಶ್ ರೈ ಕಡಬ, ಅಕ್ಷಯ್ ಮಾರ್ನಾಡ್, ಈಶ್ವರ ಜೋಗಿ ಜೋಡುಕಲ್ ಬೊಕ ರಕ್ಷಿತ್ ಶೆಟ್ಟಿ ಇಂಚ 7 ಕಲಾವಿದರಿಗೆ ಸಮ್ಮಾನದ ಮರ್ಯಾದೆ ಮಲ್ತೆರ. 2025 ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆದಿನ ಸತೀಶ್ ಆಳ್ವ, ಬಯಲು ಮುಡುಕೆರೆ ಇಂಚ ಸಾಧಕರಿಗೆ ಪುಟ್ಟೂರ ಸಮ್ಮಾನದ ಮರ್ಯಾದೆ ಮಲ್ತೆರ. ಬೇತೆ ಬೇತೆ ಪಂತೊಲೆಡ್ ಗೆಂದಿನಕ್ಲಿಗೆ ಬರುವ ಕಲ್ಪನ ಸಾಧಕರಿಗೆ ಇನಾಮ್ಲೆನ್ನು ಪಟ್ಟದ ಮರ್ಯಾದೆ ಸಂದೈತ ಮಲ್ತೆರ. ಸಮ್ಮಾನದ ಮರ್ಯಾದೆ ದೆತ್ತೊಂದು ಸರಪಾಡಿ ಅಶೋಕ್ ಶೆಟ್ಟಿ ಪಾತೆಡ್ದು ಊರುದಕ್ಲಿನ ಸಾಂಸ್ಕೃತಿಕವಾದ ಎಡ್ಡೆ ಮಲ್ಪಡೊಂದು ಹಿರಿಯಕ್ಲು ಬಿತ್ತಿನ ಬಿತ್ತು ದಯ್ಯಾದ 5 ವರ್ಷ ಆದ ಎಡ್ಡೆ ಫಲ ಕೊಡ್ತುಂಡು ಕಲಾವಿದರ್ನ ಆರೋಗ್ಯಗಾದ ನಿಖಲ್ ಮಾತ ನಟ್ಟು ನೋಡೊಂದು ಪಂಡಿರ. ಕಾರ್ಯಕ್ರಮ ಉದಿಪನ ಮಲ್ತಿನ ಮಹೇಶ್ ಭಟ್ ಪಾತಿರ್ದು ದೀಪದ ಮೋನೆ ಒಂಚಿ ಉಂಡೊಂದು ತಿರಿಯರೆ ಸಾತಿ ಇಜ್ಜಿ ಮಾತಾಮೀಕ್ಲ ಉಂಡು ಅಂಚನೆ ದೇವಿರ ಪ್ರಕೃತಿದ ಪ್ರತಿಯೊಂಜಿ ಕಡೆಟ್ಲ ಉಲ್ಲಿರಂದು ಪಂಡಿರ. ಹರಿರಾವ್ ಕೈಕಂಬ, ಶ್ರೀಧರರಾವ್, ಲಕ್ಷ್ಮೀನಾರಾಯಣ ಉಡುಪ, ಬಾಲಕೃಷ್ಣ ಶೇನವ, ವಿನೋದ್ ಮಾಡ, ಕಿರಣ್ ಪಕ್ಕಳ ಪೆರ್ಮಂಕಿ, ಸುಹಾನ್ ಅಧಿಕಾರಿಂಚ ಬೇತೆ ಬೇತೆ ವಲಯದ ನಾಯಕರು ಭಿನ್ನರಾದ ಪಾಲ್ದಿತ್ತುಂಡೆರ. ಕಂದಾವರ 10 ಸಂವತ್ಸರ ಯಕ್ಷಗಾನ ಬಯಲಾಟ ಸಮಿತಿ ಬೊಕ ಸುವರ್ಣ ಸಂಭ್ರಮ ಸಮಿತಿದ ಮಾತಾ ಪದಾಧಿಕಾರುಲು ಸದಸ್ಯರು ಈ ಪೊರ್ತುಡಿತ್ತರ. ಸಭಾಲೇಸರ್ದು ಬೊಕ ಸಸಿಬಿತ್ಲು ಶ್ರೀ ಭಗವತಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಮೇಳೊಡ್ದು ಶ್ರೀದೇವಿ ಮಹಾತ್ಮೆ ಯಕ್ಷಗಾನ ಬಯಲಾಟ ಮೂಡ್ದು ಬತ್ತಂಡ. ಯಕ್ಷಗಾನದ ಇತಿಹಾಸನು ಕೆದಕ್ಕೊಂದು ಬೋಂಡ ಸಹಸ್ರ ವರ್ಷದ ಇತಿಹಾಸ ಇಪ್ಪು. ಎಂಕಲು ಮೋನೆಗೆ ಬಣ್ಣ ಬಾಡದೆ ರಂಗವೇದಿಕೆ ಬರ್ತದೆ. ಎಂಕಲ್ನ ಪಾತ್ರ ನಿರ್ವಹಣೆ ಮಲ್ಪುಣ ಎಂಕಲು ಬಣ್ಣದ ಕಲಾವಿದರಿಗಳು, ಬಣ್ಣದ ಕಲಾವಿದರಿಗಳು. ಈ ಸಮಾಜನ ಹೆಂಚನೆ, ಈ ಪ್ರಪಂಚನ ಹೆಂಚನೆ, ಪ್ರಪಂಚನೇ ಒಂದು ರಂಗಸ್ಥಳ. ನಮ್ಮ ಮಾತ ಒಂದೊಂದು ಪಾತ್ರ ನಿರ್ವಹಣೆ ಮಲ್ಪರೆ ಭಗವಂತ ನಮ್ಮನ್ನು ಇಡೀ ಕಡಪಡ್ದಿರಿ. ಬೇತೆ ಬೇತೆ ಜವಾಬ್ದಾರಿ ಊರಿ ಅರ್ಚಕರಿ ಪೇರಿ, ಊರಿ ಕೃಷಿಕೆ ಪೇ ಬೊಕ್ಕರಿ, ಉದ್ಯಮಿ ಪೇರಿ ಬೊಕ್ಕರಿ, ವ್ಯಾಪಾರಿ ಪೇರಿ, ಬೇತೆ ಬೇತೆ ವಿಭಾಗಗಳು ಕೆಲಸ ಪ್ರತಿಯೊಲ್ಲ ಕಲಾವಿದರು. ದುಂಬುದಾಕುಲು ಧಾರ್ಮಿಕ ವಿಚಾರನು ಎಂಚ ತಿಳಿಯೊಂದಿತ್ತೇರು ಪ್ರತಿವರಿ ಎಲ್ಲ ವಿದ್ಯಾವಂತರತ್. ಒಂಜಿ ದೇವರನ ಬಗ್ಗೆ ಪುರಾಣ, ಶಾಸ್ತ್ರ, ಮಹಾಭಾರತ, ಭಾಗವತ, ರಾಮಾಯಣ ಇತ್ಯಾದಿ ಭಗವಂತನ ಮಹಿಮೆನು ಪನ್ಪುನಂಚಿನ ಪಿರಾವುದ ಕೃತತ್ರೇತ ದ್ವಾಪರ ಯುಗಡ ಪೂರ ನಡತಿನಂಚಿನ ದೇವರನ ಕಥೆಗಳು ಮಸ್ತು ಉಂಡು. ಆ ಪ್ರತಿವಂಜಿ ಕಥೆಲ ನಮ್ಮ ಜೀವನದ ಪ್ರತಿವಂಜಿ ಸಾಧಿಗಳ ಮಾರ್ಗದರ್ಶನವಾದಿತ್ತಿನಂಚಿನ ಕತೆ. ಮುಲ್ಕಿ ಕರ್ನಾಡ್
ಧರ್ಮ ದೈವಸ್ಥಾನಡು ವರ್ಷಾದಿ ನೇಮದ ಲೆಕ್ಕೊಡು ಅಂಗಾರೆ ಕಾಂಡೆ ಅಣ್ಣಪ್ಪ ಪಂಜುರ್ಲಿ ನೇಮ ನಡೆತಂಡ ಮಧ್ಯಾಹ್ನ ನಡೆತಿನ ಕಾರ್ಯಕ್ರಮಟ್ಟು ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆತಿನ ಸಿಂಧು ಗುಜರನ್ರಿಗೆ ಸಮ್ಮಾನದ ಮರ್ಯಾದೆ ಮಲ್ತೆರ ಮೂಲ್ಕಿ ಕರ್ನಾಡ್ ಧರ್ಮ ದೈವಸ್ಥಾನ ನಡೆತಿನ ವರ್ಷಾದಿ ನೇಮ ಅಂಗಾರೆ ಹಾಕಿರಿ ಅಂಡ್ ಆನಿಕಾಂಡೆ ಅನ್ನಪ್ಪ ಪಂಜುರ್ಲಿ ನೇಮ ನಡೆತಂಡ ಮಧ್ಯಾಹ್ನ ನುಪ್ಪು ಪ್ರಸಾದಾದ ಬೈಯಗ ರಾತ್ರಿದ ಕೊಡಿಜಾಯಿ ನೀಡ್ದು ಬಕ್ಕ ದೈವಲೆನ ಭಂಡಾರ ಬಿದ್ದಾಂಡ್ ಈ ಪುರ್ತುಡು ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿಗೆ ಸಂದಿದಿನ ಸಿಂಧು ಗುಜರನ್ರಿಗೆ ಸಮ್ಮಾನದ ಮರ್ಯಾದೆ ಮಲ್ತೆರ ಕಾರ್ನಾಡ್ ಧರ್ಮ ದೈವಸ್ಥಾನದ ಆಡಳಿತ ಮುಕ್ತೇಸರರ ಎಂಎಚ್ ಅರವಿಂದ ಪೂಜಾರಿ ತಂಬಿಲ ಕರಿಪನ ಸದಾನಂದ ಪೂಜಾರಿ ಶಶೀಂದ್ರ ಸಾಲಿಯನ್ ಪಾಂಡು ಕಾರ್ನಾಡ್ ಜಗದೀಶ್ ಶೆಟ್ಟಿ ಕಾರ್ನಾಡ್ ಗುತ್ತು ಕಾರ್ಯಕ್ರಮಟು ಪಾಲ್ಗೊಂಡಿರು. ಕರ್ನಾಟಕ ಸರ್ಕಾರ ಕೊಡ್ತುಡು ಬೇರೆ ನಮ್ಮ ಮಂಜೂರಿ ಭಾರತನ ವರ್ಷಪತಿ ಮಲ್ಬಿನಾರು ಬೇರೆ ಈಗ ಕ್ಷೇತ್ರದ ವತಿಯಿಂದ ಹಾಗೆ ಈ ಕ್ಷೇತ್ರದ ಧರ್ಮದೇವ ಆರೋಗ್ಯ ಸಂಪತ್ತು ಬೆಳೆದಕ್ಕೆ ಮಾತ್ರ ಸೇತುವೆ ದೇವದೇವರ ಪ್ರಾರ್ಥನೆ ಮಾಡ್ತೀವಿ. ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿನ ನನ್ನೆಲ್ಲ ಈತೆ ಪರ್ತುಗ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು